Hit the rhythm bass, macha. Hit the rhythm bass, macha. Hit the rhythm bass, macha. No, thank you. ಯಾನ್ ಎಕ್ಸೈಟ್ ಅಲ್ಲೇ ನಿಕಲ್ನ ಬಲ್ಲೆ ಯಾನ್ಲ ಬರ್ಪೆ ಓಕೆ ಪುಲಿಮುಂಚಿ ಎಂದಾವಡು ಥ್ಯಾಂಕ್ ಯು ಜೈ ತುಳು ರೌಡಿ ಬಾಬಣ್ಣಗ ಪತ್ತಾದು ಬಲ್ದರು ಊರೂರು ತಿರ್ಗಾದು ನಟ್ಟಾದೆ ಇದು ಎಂಕುಲು ಆಸ್ ಆಕ್ಟರ್ ಎಂಕುಲು ಗ್ರೋ ಅವರು ಬೇತೆ ಬೇತೆ ಸಿನಿಮಾ ಎಂಕುಲು ಮಲ್ತೊಂದು ಪೋಡು ಸೊ ಅಂಚ ಎನ್ನ ಪಾಸ್ಟ್ ದ ಮೂವೀಸ್ ಮಾತ ತೂದು ವಿನೀತ್ ಮೂವಿ ಅಂಚ ನಾನು ಕಂಪೇರ್ ಮಲ್ಪಂದೆ ಈ ಮೂವಿ ಯಾನ್ ದಾದ ಮಲ್ದೆ ಅತೆಂಕಲ ಡೈರೆಕ್ಟರ್ ಒಳ್ಳೆ ಕಂಡಿ ಡೈರೆಕ್ಟರ್ ತ್ರಿಶೂಲ್ ಶೆಟ್ಟಿ ಆರನೇ ಕತೆ ಪನಿಯರ ಬಿದ್ದಾಡ್ತೇನೆ ಅರ್ನ ಒಂಜಿ ದಾದ ಡ್ರೀಮ್ ಉಂಡ ಸೊ ಅವೇನು ಆರು ಇಂಚ ಬಂದುಕೊಳ್ತಾರೆ ಅಂಚ ಎಂಕುಲು ಮಲ್ದ ಅಂಡ್ ಡೆಫಿನೆಟ್ಲಿ ಎಡ್ಡೆ ರಿವ್ಯೂಸ್ ಬೈದನು ಜನಕುಲು ಎಡ್ಡೆ ಆತನ ಬಂತೇರು ಸೊ ಅದಕ್ಕೋಸ್ಕರ ಪಾಸ್ಟ್ ಒವೇ ಮೂವೀಸ್ ಲ ನಿಕುಲು ತರೆಟ್ ದೀವಂತೆ ಒಂಜಿ ಫ್ರೆಶ್ ಕಂಟೆಂಟ್ ಅದನ್ನ ಒಂಜಿ ಬಂತೇರು ಬತ್ತದ ತೂಕ 2 ಗಂಟೆ ಡೆಫಿನೆಟ್ಲಿ ಇಟ್ಸ್ ಗೋಯಿಂಗ್ ಟು ಬಿ ಅ ಗುಡ್ ಮೂವಿ ಅದಕ್ಕೋಸ್ಕರ ಸೊ ನಿಕುಲು ಎಂಜಾಯ್ ಮಲ್ಪೋರ್ ಅಂತ ಬಂದಿನ ಒಂದು ಭರವಸೆ ನಿಕ್ಲೆಗೆ ಅನ್ಕೊಳ್ಪೆ ಸಪೋರ್ಟ್ ಮಾಡ್ತೀನಿ ದುಬೈದ ನಮ್ಮ ಮಾತ ಜನಕ್ಲೇನು ಉಡಲ್ದಿಸೋ ಮೇಲೆ ಅಂಚನೆ ಮಸ್ತ್ ಬೆರಿಸ ಮಸ್ತ್ ಮಾಡ್ಕೊಂಡು ಮಾತು ಮೇಲೆ ಜಸ್ಟ್ ಎಂಟರ್ಟೈನ್ಮೆಂಟ್ ಮೂವಿಡ್ ನೋ ಲಾಜಿಕ್ ಓನ್ಲಿ ಮ್ಯಾಜಿಕ್ ಜಸ್ಟ್ ಎಂಟರ್ಟೈನ್ಮೆಂಟ್ ಖುಷಿ ಅಲ್ಲ ಆಯ್ತು ಥ್ಯಾಂಕ್ ಯು ಸೊ ಮಚ್ ಜೋರಾಗಿ ಜೈ ಪುಲಿಮುಂಚಿ ಪುಲಿಮುಂಚಿ ತೀರ ನಡೆಯೋರು ಜೆನ್ವಿನ್ ಖುಷಿ ಆಂಡ ಎಂಗ್ಲಿಗೆ ಒಂಜಿ ರಿವ್ಯೂ ಕೊರಲಿ ಅವು ಏಪಲ ಕೇನ್ನ ಬಟ್ ಎಂಗುಲು ಫೇಕ್ ರಿವ್ಯೂಸ್ ಬರ್ಚಿ ಎಡ್ಡಾತನ ಪನ್ಲೆ ಆ ವಾಟ್ಸಪ್ ಆರ್ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಸ್ಟೇಟಸ್ ಪಾರ್ದು ಒಂಜಿ ಎಂಗ್ಲಿಗೆ ಪ್ರಮೋಟ್ ಮಲ್ಪರೆ ನಿಕುಲ್ ಹೆಲ್ಪ್ ಮಲ್ಬೋದು TikTokers of Kudla, TikTokers of Dubai stars, thank you so much from show Katra. ಒಂದು ಶೋ ಗ್ರ್ಯಾಂಡ್ ಆಪ್ನ ಕಾರಣ ನಿಕ್ಲು ಮಾತಿರಲ್ಲ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೇನೋ ನಿಕ್ಲಿಗೆ ಇಷ್ಟ ಅದು ಬಂದು ಸೊ ನಿಕ್ಲ ಮೋಕೆ ಸಪೋರ್ಟ್ ನಿಜೆ ಒಪ್ಪಡೆ ನಿಕ್ಲ ಮೆತ್ತಿ ಏಪಲ್ಲ ಬಿಕಾಸ್ ಯು ಆರ್ ದ ರೀಸನ್ ವಿ ಆರ್ ಹಿಯರ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಇಂಚಾತ ನನ್ನ ಮೂವಿ ಪನ್ಲೆ ರಿವ್ಯೂಸ್ ಕೊರ್ಲೆ ದಪ್ಪನ ಈ ರಿವ್ಯೂಸ್ ಕುಡ್ಲಾಗ ಪೋಪುನು ಅಂಡ್ ದಟ್ಸ್ ವಾಟ್ ವಿಲ್ ಸಪೋರ್ಟ್ ಅಸ್ ಈವನ್ ಮೋರ್ ಸೊ ತೂಲೆ ಮಸ್ತ್ ಶೋ ಕುಂಟು ಮೂವಿ ನಿಕ್ಲೆಗೆ ಇಷ್ಟ ಆಪುನೊಂದು ಏನ್ವೆ ಫಾರ್ ದ ನೆಕ್ಸ್ಟ್ 2 hours and ಎಂಚಂಡ ಸರ್ ಭಾರಿ ಶೋಕ್ ಎಂಟರ್ಟೈನ್ಮೆಂಟ್ ಜೋಕ್ಲು ಮತ್ತೆ ಮಸ್ತ್ ಖುಷಿ ಪಡೆಯಿರಿ ತುಳುಟು ಎಡ್ಡೆ ಕಾಮಿಡಿ ಫಿಲ್ಮ್ ಕೊಡ್ತಾರೆ ಅವು ಎಡ್ಡೆ ಸ್ಟೋರಿಲ ಉಂಟು ಒಂಚೂರು ಮಸ್ತ್ ಆಕ್ಟಿಂಗ್ ಮತ್ತೆ ಮಸ್ತ್ ಶೋಕ್ ಮಾತಿರಲ್ಲ ಮಸ್ತ್ ಶೋಕ್ ಆಕ್ಟಿಂಗ್ ಮಲ್ತೀರಿ ದಾಲ ನ್ಯಾಚುರಲ್ ಅದು ಬೈದು ಫುಲ್ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಇಲ್ಲ ಉಂಡು ಮೆಸೇಜ್ ಇಲ್ಲ ಉಂಡು ಆಕ್ಟಿಂಗ್ ಇಲ್ಲ ಉಂಡು ಕರೆಕ್ಟ್ ಅಂಚದ ಹೆಂಗೆ ತುಳುಟು ಭಾರಿ ಖುಷಿ ಆಂಡು ತುದು ದುಬೈ ಕುಲ್ದು 2 ಗಂಟೆ ಫುರ್ಲದ ಒಂಜಿ ಎಂಜಾಯ್ಮೆಂಟ್ ಮಾಡ್ತಾರೆ ಬಟ್ ಪ್ರತಿಯೊಂದು ಆರ್ಟಿಸ್ಟ್ ನೆಟ್ ಯೂಸ್ ಮಲ್ತಿನಂಚಿನ ಒಂಜಿ ವೇ ತುನ್ನಾಗ ರಿಯಲಿ ಪ್ರೌಡ್ ಫೀಲ್ ಆಪಂಡ್ ತ್ರಿಶೂಲ್ ಶೆಟ್ಟರ್ನ ಬಗ್ಗೆ ದಯಪಂಡ ಇತ್ತೆ ವಿಲನ್ ಕ್ಯಾರೆಕ್ಟರ್ ಮಲ್ತಿನ ನಮ್ಮ ಮೇಯರ್ ಸ್ವರಾಜ್ ಆದವ್ ಕೂಡ ಅತ್ತಡ ಐಟ್ ಮೇನ್ ಕ್ಯಾರೆಕ್ಟರ್ ಪ್ರತಿಯೊಟ್ಟು ಏನೆಲ್ಲ ಕ್ಯಾರೆಕ್ಟರ್ ಆಕಲ್ನ ರಿಯಲ್ ಮ್ಯಾನರಿಸಮ್ ಯೂಸ್ ಮಲ್ದೇರ್ ನೆಟ್ ಒಂಜಿ ಗ್ರೇಟ್ ಈವನ್ ದ ಮ್ಯೂಸಿಕ್ ಆವಡ್ ಸ್ವತಃ ಎಂಕ್ಲೆ ಮಸ್ತ್ ಫೀಲ್ ಆಪಿಂದ ಅದ ಪಂಡ ತ್ರಿಶೂಲ್ ಶೆಟ್ಟರ್ ಡ್ಯಾನ್ಸ್ ಕೊರಿಯೋಗ್ರಾಫಿ ಎಲ್ಲ ಹಾರ್ ಮಲ್ದೇರೆ ಅಲ್ಪ ಸೊ ಬೀಚ್ ಡಾಪಿನ ಸೊ ಅಂಚದ ಫುಲ್ ಇನ್ವಾಲ್ವ್ ಆದಿತ್ತು ಒಂಜಿ ಆಸ್ ಎ ಡೈರೆಕ್ಟರ್ ಪರ್ಫೆಕ್ಟ್ ಡೈರೆಕ್ಟರ್ ಆದ 360 ಡಿಗ್ರಿ ಯಾರು ವರ್ಕ್ ಮಲ್ದೇರ್ ಬಂದಾಗ ಸೊ ಇಟ್ಸ್ ರಿಯಲಿ ಯಾರು ಆಯ್ತ ಪಿರವ್ ಆರ್ನ ಒಂಜಿ ಕಾಂಟ್ರಿಬ್ಯೂಷನ್ ಆರ್ನ ಎಫರ್ಟ್ ನಿಜವಾದ ನೆಟ್ ದೇರ್ತ ತೋಜುನು ಮೂವಿ ತೋದು ರಡ್ 2 hours ನಾನ್ ಸ್ಟಾಪ್ ಎಂಟರ್ಟೈನ್ಮೆಂಟ್ ಎಂಕಲ್ ತುಳುಮೂವಿ ಎಂಚಿನ ಎಕ್ಸ್ಪೆಕ್ಟ್ ಮಲ್ಪೊಂಡ ಕಾಮಿಡಿನ ಎಕ್ಸ್ಪೆಕ್ಟ್ ಮಲ್ಪುವ ಐಡ್ದು ಜಾಸ್ತಿ ಹೀರೋಯಿಸಮ್ಗೆ ಒತ್ತು ಕೊಡ್ತೇವೆ ವಿನೀತ್ ಅವಡ್ ರಾಹುಲ್ ಅಮೀನ್ ಅವಡ್ heroine Samata Amin done an excellent job. Advika Shetty has done excellent job. Swaraj Shetty is a surprise panoli. That but all level the expression Swaraj Shetty acting in the korter. Songs excellent. Trishul Shetty na direction is excellent. 100 days ಊರುಡು ಪೋಪುಂಡೆ
ಬ್ಯಾಂಗ್ಳೂರು ಬಾಂಬೆ ಅವಡು ಪೂರ ಗಲ್ಫ್ ಕಂಟ್ರಿ ಇಸ್ರಾಯಲ್ ಅವಡು ಕುವೈಟ್ ಪ್ರತಿಯೊಂದು ಕಂಟ್ರಿ ಒಂದು ಸೂಪರ್ ಹಿಟ್ ಆಪುಡು. ತುಳುನಾಡ್ದ ಒಂಜಿ ಬಾರಿ ಪೊಡ್ಲು ಮೂವಿ ಅಂದೆ ಪನ್ಪ ಐಟ್ ಕಾಮಿಡಿ ಇತ್ತುಂಡು ಎಂಟರ್ಟೈನ್ಮೆಂಟ್ ಫ್ಯಾಕ್ಟರ್ ಇತ್ತುಂಡು ಸಾಂಗ್ಸ್ ವಾಸ್ ಸೂಪರ್. ಇನ್ಫ್ಯಾಕ್ಟ್ ಯಾನ್ ಪಡ ಅಂದ ತುಳುನಾಡ್ದ ಪನ್ಪಾನ ಒಂಜಿ ಪುಳಿಮುಂಚಿ ಪನ್ಪಿನ ಟೈಟಲ್ ಟ್ರ್ಯಾಕ್ ಮಸ್ತ್ ಮಸ್ತ್ ಇಟ್ ಆಗ್ತದೆ. ಅಂಡ್ ಐ ಆಮ್ ಶೋರ್ ನನ್ನ ಮೆಹಂದಿ ಗಾವಡು ಡಾನ್ಸ್ ಫಂಕ್ಷನ್ ಹೋಗಿತ್ತನಲ್ಲ ಒಂದೇ ಪದ್ಯ ಬರ್ಕೊಂಡು ಸಾಂಗ್ಸ್ ಅಂತೂ ಸೂಪರ್, ಸ್ಟೋರಿ ಲೈನ್ ಸೂಪರ್. ಸೊ ಟೋಟಲ್ ಪ್ಯಾಕೇಜ್ ಅಂಡ್ ಫಸ್ಟ್ ಅಂಡ್ ಫಾರ್ಮೋಸ್ಟ್ ಸಮತಾ ಹೀರೋಯಿನ್ ಬ್ಯೂಟಿಫುಲ್ ಆಗಿ ತೋಜೊಂದಿದ್ದಾರೆ ಎಂಟೈರ್ ಮೂವಿಗೂ ಅವ್ರನ್ನ ಆಕ್ಟಿಂಗ್ ಅಂಚನೆ ಶೋಕ್ ಇತ್ತು. ಅಂಡ್ ವಿನೀತ್ ನ ಬಗ್ಗೆ ಪರೋಡ ಅಂದಿಜ್ಜಿ ಸೂಪರ್ ಆಸ್ ಆಲ್ವೇಸ್. ಸೊ ಆಲ್ ದಿ ಬೆಸ್ಟ್. ಲೈಕ್ ಇತ್ತು ಮೂವಿ, ಮಸ್ತ್ ಖುಷಿಲ ಅಂಡ್ ಮಸ್ತ್ ಕಾಮಿಡಿ ಇತ್ತು ಅಂಚ ಎಂಟರ್ಟೈನ್ಮೆಂಟ್ ಮೂವಿ. ಸೂಪರ್ ನೈಸ್ ಆತಂಡ. ಪುಳಿಮುಂಚಿ ಖಾರ ಇತ್ತಂಡ ಕಾಮಿಡಿ ಇತ್ತಂಡ ಏರು ಇಷ್ಟ ಯಾರಿಗೆ ಮೇರ ವಿನೀತ್ ಆಕ್ಟರ್ ರೆಡ್ ಅಂಡ್ ಇಷ್ಟ ಅಂಡ ಬಾರಿ ರಾಜ್ ಅಂಡ್ ಸೌಂಡ್ ಸುಡ್ ಬೊಕ್ಕ ಒಂದೇ ಎಡ್ಡೆ ಕ್ವಾಲಿಟಿ ಬೈದ್ರೆ ಪುಲಿಮುಂಚಿ ಮೂವಿ ವೆರಿ ನೈಸ್ ಡೈರೆಕ್ಷನ್ ಶೋಕ್ ಆಗ್ತಂದೆ ಆಕ್ಟಿಂಗ್ ಕಾಮಿಡಿ ಪೂರ ನೈಸ್. ಎಸ್ ಮೂವಿ ಮಸ್ತ್ ಎಡ್ಡೈತನೆ ಎಸ್ಪೆಷಲಿ ವಿನೀತ್ ನ ಮಲ್ಲ ಫ್ಯಾನ್ಸ್ ಮೂವಿ ಎಡ್ಡೈತನೆ ಇವನ್ ಎಂಟರ್ಟೈನಿಂಗ್ ಇತ್ತು ಅಂಚ ಪೂರೈಗ್ಲ ರೆಕಮೆಂಡ್ ಮಾಡ್ರೆ ಒಂಜಿ ದಿನ ಬತ್ತುಲೆ ಗಮ್ಮತ್. ಪುಳಿಮುಂಚಿ ಸ್ಪೆಷಲಿ ಡೈಲಾಗ್ ಉಂಡು ಬೊಕ ಆಕ್ಟಿಂಗ್ ಆಕ್ಟಿಂಗ್ ಏರಲ ದೂರ ಫುಲ್ ಎಂಟರ್ಟೈನ್ಮೆಂಟ್ ಸುರುಗೆ ಮನಡಾತೆ ಅವು ಡೈಲಾಗ್ ಬ್ರಿಟಿಷರ್ ಡೈಲಾಗ್ ಬಂದಿದ್ರು ವಿಲನ್ ಆಕ್ಟಿಂಗ್ ಸೂಪರ್ ಬಂದಿದೆ. ಇಂಕ್ ಫಸ್ಟ್ ನೆನಪಾಪಿನಿ ಸುರುಕೆ ಪನೋಡಾತೆ ಪೂರ ಪನೊಂದಿನ ಡೈಲಾಗ್. That is very nice 360 degree everything entertainment dance fight everything and I think everybody is used perfectly. ಮೂವಿ ಬಾರಿ ಶೋಕ ಆದಿತ್ತಂಡು ಪೂರ ಪಂತಂಡು ಒಕ್ಕ ಕಾಮಿಡಿ ಲ ಬಾರಿ ಇಷ್ಟ ಆದಿತ್ತಂಡು ಅಂಕ್. ಪುಳಿಮುಂಚಿ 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 ಒಂದು ಫ್ಲೈಂಗ್ ಇಸ್ಕೊಲ್ಲ ಅದು ಫ್ಲೈಂಗ್ ನನಗೆ ಫ್ಲೈಂಗ್ ಲಾಶಿರೋದು ನನ್ನ ಪುರ್ಲು ನಡತು ಗ್ರೇಟ್ ಅದ ಅವೇ ಆತ ಮೇನ್ ಬೋರ್ಡ್ ಇಪ್ಪನವೆ ತುಲೆ ಆರ್ ಕಾರ್ ಬೇನ ದೀದ್ ಮೇರೆಗ್ ವಿತ್ ಮೋಕೆದ್ ಬೈದಿನಿ ಪಂಡ ಇಂಚಿನ ಮೂಮೆಂಟ್ ನಮಗ್ ತೂಯರ್ ತಿಕ್ಕುಜಿ ಬಾರಿ ಎಡ್ಡೆ ಇತ್ತು ಎಡ್ಡೆ ಸ್ಟೋರಿ ಕಾಮಿಡಿ ಎಲ್ಲ ಇತ್ತು ಮಾತಕ್ಲ ಆಕ್ಟಿಂಗ್ ಎಡ್ಡೆ ಇತ್ತು ಫೋಟೋಗ್ರಾಫಿ ಎಡ್ಡೆ ಉಂಡು ಸೂಪರ್ ಆಗ್ತದೆ ಮಸ್ತ್ ಎಂಜಾಯ್ ಮೂವಿ ಕಾಮಿಡಿ ಎಡ್ಡೆ ಉಂಡು ಸ್ಟೋರಿ ಲೈನ್ ಲ ಓಕೆ ಇಟ್ಸ್ ವರ್ತ್ ಒನ್ ಮೂವಿ ವೆರಿ ಶೋಕ್ ಅಂಡ್ ಕಾಮಿಡಿ ಎಡ್ಡೆ ಬೊಕ್ಕ ಸಾಂಗ್ಸ್ ಬೊಕ್ಕ ವಿನೀತ್ನಲ್ಲ ಸಮತನಲ್ಲ ಆಕ್ಟಿಂಗ್ ಸೂಪರ್ ಆತಂಡೆ ಫುಲ್ ಎಂಟರ್ಟೈನ್ಮೆಂಟ್ ಫುಲ್ ಪ್ಯಾಕ್. Casting was very good. I like all the characters. Okay. And I've seen Vineet's movie before, but the heroine for the first time, and I really like her. Samata. Yes, Samata. ಆಕ್ಟಿಂಗ್ ವಾಸ್ ಸೂಪರ್ ಆತಂಡೆ ವಿಲನ್ ಆಕ್ಟಿಂಗ್ ವಾಸ್ ವೆರಿ ಗುಡ್. ಗ್ರೇಟ್ ಏತ್ ಸ್ಟಾರ್ ಕೊರೋಲಿ 10 9.5 ಗ್ರೇಟ್ ಗ್ರೇಟ್ ಕಾಮಿಡಿ ಎಸ್ಪೆಷಲಿ ಸೂಪರ್ ఒక సమంత హీరో అర్జున్ యాక్టింగ్ అంటే సూపర్ అది ಔಟ್ ಆಫ್ 10 ಏತ್ ಕೊರ್ಪಾರು 10 ದೂರ ಸೂಪರ್ ಸ್ಮೈಲ್ ತೂನಗನೆ ಗೊತ್ತಾಗ ಇಷ್ಟ ಆತಂಡೆ ನಿಮಗೆ ಮೂರಿ ಬಾವಿ ಲೈಕ್ ಆತಂಡ ಅದು ಲೈಕ್ ಕಾಮಿಡಿ ಪಂಡ ಮಸ್ತ್ 2 ವರ್ಷ ಬಕ್ಕ ಬತ್ತಿನ ತುಳು ಮೋಟರ್ ಬಾರಿ ಕಾಮಿಡಿ ಬಾರಿ ಕಾಂಬಿನೇಷನ್ ಬಾರಿ ಪಂಡ ಬಾರಿ ಆತ ಖುಷಿ ಅಂಡ ಇಂಕ ಓಕೆ ಎಡ್ಡೆ ಅವಡು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಕಂಟಿನ್ಯೂಸ್ ತೆಲ್ತೊಂದೆ ಇತ್ತ ದಾಲ ಬೋರ್ ಆಯ್ತು ಇಲ್ಲ ಸ್ಮೈಲ್ ತೂನ ಗೊತ್ತಾಗ್ಬಂಡು ಒಂದು ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಸ್ಟೋರಿ. The movie is almost full of comedy. I like it very much. I like inspiration movie, education movie, boka work movie, clean movie. Comedy number 1. All the big actors, leading actors were there. Okay. Very nice. Swaraj Shetty has done a fabulous job. Villain role. Villain role. But heroine was very good. Heroine acting. Posat the second movie andala, she looks like a very experienced actress. But Vineet is all rounder. Har namage pannu andala. ಪುಳಿಮುಂಚಿ ಪುಳಿಮುಂಚಿ ಜೋಕ್ ಮತ್ತೆ ಭಾರಿ ಎಡ್ಡೆ ಜೋಕ್ ಉಂಡು ತೂಪಿನ ಫಿಲ್ಮ್ ಪೂರ ಫ್ಯಾಮಿಲಿ ಒಟ್ಟಾದ್ಕೊಳ್ದು. ನಿಜವಾಗ್ಲೂ ಒಂದು ಒಳ್ಳೆ ಚಿತ್ರ, ಒಂದು ಬೆಸ್ಟ್ ಸ್ಯಾಂಡಲ್ವುಡ್ ಮೂವಿ ಏನಿದೆಯಲ್ಲ ಆ ಥರ ಒಂದು ಪ್ರೆಸೆಂಟೇಷನ್ ಕೊಟ್ಟಿದ್ದಾರೆ. ದಿ ಬೆಸ್ಟ್. ನಾನು ಸುಮಾರು ನೋಡಿದ್ದೀನಿ ಮೂವಿಗಳೇ, ಅದರಲ್ಲಿ ದಿಸ್ ಇಸ್ ಒನ್ ಆಫ್ ದ ಬೆಸ್ಟ್ ಎಂಟರ್ಟೈನರ್. ಮತ್ತೆ ಅವ್ರು ಹೇಳ್ದಂಗೆ ದರ್ ಓನ್ಲಿ ಮ್ಯಾಜಿಕ್ ನೋ ಲಾಜಿಕ್. 100 days ಪಕ್ಕ ಬಲ್ಪುಣ ಮೂವಿ ಆದ್ರೆ ಎನ್ನ ಲೈಫ್ ಇಂಚಿನ ತುಳು ಮೂವಿ ಫಸ್ಟ್ ತುಳಿನಿ. ಮೇನ್ ಕಾಮಿಡಿ ಇತ್ತು. ಅವ್ರು ಹೇಳಿದ ಪ್ರಕಾರ ಲಾಜಿಕ್ ಹೋಗ್ಬಾರ್ದು, ಮ್ಯಾಜಿಕ್ ಅಷ್ಟೇ ನೋಡ್ಬೇಕು ಅಂತ. ತುಂಬಾ ಚೆನ್ನಾಗಿದೆ. ಚೆನ್ನಾಗಿದೆ. ನಾವು ಕನ್ನಡದಲ್ಲಿ ತುಳು ಪಿಕ್ಚರ್ ನೋಡ್ಕೊಂಡು ಬಂದಿದ್ವಿ. ಚೆನ್ನಾಗಿದೆ. ಸಾಂಗ್ಸ್ ಇಷ್ಟ ಅಂಡೆ ಫಸ್ಟ್ ಸಾಂಗ್ ಬೊಕ್ಕ ಡೈರೆಕ್ಷನ್ ಸೂಪರ್ ದಾಪಂಡ ಓಲ್ ಬೋರ್ ಆಯ್ತು ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್. ಪುಳಿಮುಂಚಿ
ಫಸ್ಟ್ ಆಫ್ ಅಂತೂ ಫುಲ್ ತೆಲ್ತೇದ್ ಬಂದ್ಮೇಲೆ ತುಳು ಪಿಕ್ಚರ್ ಕಾಮಿಡಿ ಮಾತ್ರ ಮಕ್ಕಳು ಅಂತ ಇದ್ದಾರೆ ಈ ಫಿಲ್ಮ್ ಹತ್ರ ಮೈಂಡ್ ಸೆಟ್ ಚೇಂಜ್ ಆಗ್ತದೆ ಆಕ್ಚುಲಿ ಇಂಪಾರ್ಟೆಂಟ್ ಮಸ್ತ್ ಕಾಮಿಡಿ ಮಸ್ತ್ ವರ್ಕೌಟ್ ಆದ್ರೆ ಬೊಕೊಂಜಿ ಸರ್ಪ್ರೈಸ್ ಏನ್ಮಾಡ ಹೀರೋಯಿನ್ ಕಾಮಿಡಿ ರೋಲ್ ಎಡ್ಡ ಯೂಸ್ ಮಾಡಿದ್ರು ಇಂದು ತಿಳಿತು ಬಂಜವೇನೆ ಎಡ್ಡ ಆಕ್ಟಿಂಗ್ ನಮ್ಮ ವಿನೀತರ್ನ ಎಡ್ಡ ಆಕ್ಟಿಂಗ್ much of comedy and I really like this world. It's too much comedy, so okay, I think it's good. I love the comedy so much. Okay, say Jai to Pulimunchi. Pulimunchi. One more. ಬಾರಿ ಶೋಕ್ ಇತ್ತು ಮಸ್ತ್ ಲೈಕ್ ಮಾಡ್ತಾ ತೆಲ್ತು ಸಾಕಾತಂದು ಬೊಕ್ಕ ಪುರಾಣ ಆಕ್ಟಿಂಗ್ ಸೂಪರ್ ಆತಂದು ಜೈ ತುಳುನಾಡು ಅರವಿಂದ್ ಬೋಲಾರ್ನ ಬಾರಿ ಶೋಕ್ ಆದನು ಸೂಪರ್ ನೈಸ್ ದಾದಾ ಇಷ್ಟ ಅಂಡ್ Comedy. ಆಕ್ಟಿಂಗ್ super. ಪೂರಗೆಲ್ಲ ಸೂಪರ್ ಐತೆ ಎಡ್ಡೆ ಕಾಮಿಡಿ ಫುಲ್ ಸುರುಡು ಲಾಸ್ಟ್ ತೆಲ್ತು ಸಾಕಾಡು ಖುಷಿ ಆಡು ఒక డైలాగ్ ఈరావు సురకు It's very full of entertainment. Everybody should watch this movie in India also. I think almost in UAE everybody has watched this, so I give hats off to this team of Pulimunchi. Very nice movie. Thank you. Pulimunchi kodakkare ittane Trishul Shetty na direction super hats off acting pura gala pata Super movie with suspense. Pulimunchi lekkane khara ittadu. Villain role must villain role last special. It's very beautiful. Bottom full comedy. ಪೂರೆಲ್ಲ ಬತ್ತ ತೂಪುನಂಚಿನ ಮೂವಿ ಮಸ್ತ್ ಲೈಕ್ಸ್ ಬರಡ್. Okay. ಮುಂಚಿದ ಬಾರಿ ಎಡ್ಡೆ ಕಾಮಿಡಿ ಪೂರ ಎಡ್ಡೆ ಇತ್ತಿನ ಆಕ್ಟಿಂಗ್ ಪೂರಗಲ ಎಡ್ಡೆ ಇತ್ತಿನ ಪೂರ ಸಪೋರ್ಟಿವ್ ನನ್ನಲ್ಲ ಮೂವಿ ದಿಲೆ ಬಸ್ ಜನ ಫೋನ್ ಮಲ್ತೊಂದುಲ್ಲೇರೆ ಟಿಕೆಟ್ ಅಂದ್ ಬಸ್ ಜನ ಫೋನ್ ಮಾಡ್ತಾರೆ ಟಿಕೆಟ್ ಉಂಟಾ ಇನಿ ಮ್ಯಾಚ್ ಇತ್ತಿದ್ಲ ಬಸ್ ಜನ ಫೋನ್ ಮಲ್ತೊಂದುಲ್ಲೇರೆ ಸೊ ಕಂಗ್ರಾಚುಲೇಷನ್ ಮೂವಿ ಬಾರಿ ಎಡ್ಡೆ ಉಂಡು ನಡಪುಂಡು Song ಎಡ್ಡೆ ಡ್ಯಾನ್ಸ್ ಮಾಡ್ತಾರ ಮಲ್ಪೋರ್ ರೀತಿ ಒಂದು ಡ್ಯಾನ್ಸ್ ಎರಡು ಸ್ಟೆಪ್ ಪಾಡ್ಲಿ ಸ್ಟೆಪ್ ಪಾಡ್ಲಿ ಎಸ್ ಪಾಡ್ಲಿ Pulimunchi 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 comedy ಇತ್ತನ ಮಗ ಸ್ಟೋರಿ ಇತ್ತನ ಆಕ್ಚುಲಿ ಕಿಡ್ನಾಪಿಂಗ್ ದಂಚವಾದ ಒಂದು ಸ್ಟೋರಿ ಇತ್ತು तो ಬಾರಿ ಖುಷಿ ಆಯ್ತು ಮಗ ಮಸ್ತ್ ಕಾಮಿಡಿಯನ್ಸ್ ಇತ್ತು ಅಂಚದು ಮಸ್ತ್ ಕಾಮಿಡಿ ತೆಲ್ಪರೆಂಕ್ಲಿಗೆ ಚಾನ್ಸ್ ಸಿಕ್ಕನ ಅಂಚದು ಬಾರಿ ಖುಷಿ ಆಯ್ತು ಮಗ ಹೀರೋಯಿನ್ ಬಾರಿ ಎಡ್ಡೆ ಇರ್ತಾರೆ TikToker, the one and only most beautiful Fanny D'Souza. Hi guys. Okay, ನಮ್ಮ Insta the superstar GK. Gold man of TikTok. Yes. ಎಂಚಾಣ ನಿಕ್ಲೊಂದು ಆರ್ಗನೈಸ್ ಮಾಡ್ತಾರೆ ಮಲ್ಲ ಒಂದು ಫುಲ್ ಥಿಯೇಟರ್ ಬುಕ್ ಮಾಡ್ತಾರೆ ಸೊ ಫಸ್ಟ್ ಆಫ್ ಆಲ್ ಆಕ್ಚುಲಿ ನಮ್ಮ ಇತ್ತೆತ್ರ ಒಂಜಿ ಗ್ರೂಪ್ ಸ್ಟಾರ್ಟ್ ಮಾಡ್ತಾ ಟಿಕ್ಟಾಕರ್ಸ್ ಆಫ್ ಕುಡ್ಲಾ ಅಂತ ಸೊ ನಮ್ಮ ಇನ್ ಫ್ಯೂಚರ್ ವೀಕ್ಲಿಗೆ ಈವೆಂಟ್ಸ್ ಪೂರ ಬರೋದು ಪುಂಡು ಸೊ ವಿ ಆರ್ ಪ್ಲಾನಿಂಗ್ ಟು ಬ್ರಿಂಗ್ ಆಲ್ ದ ಟ್ಯಾಲೆಂಟ್ಸ್ ಹೂ ಆರ್ ಲೈಕ್ ಡೂಯಿಂಗ್ ದುಬೈ ನೌ ಗುಡ್ ಸೊ ನಮ್ಮ ಒಂಜಿ ಇನ್ನೊಂದು ಸ್ಟಾರ್ಟ್ ಜಸ್ಟ್ ಸ್ಟಾರ್ಟ್ ಅಪ್ Like especially mulpa dada pando kudla like we want to like bring some light of kudla in Dubai. That's the purpose. ಕಾಮಿಡಿ ಅನ್ಲಿಮಿಟೆಡ್ ಫಸ್ಟ್ ಇರ್ದ ಲಾಸ್ಟ್ ಮುಡ ತೆಲ್ತಿನಕಲ್ ಬಂಜಿ ಬುಲ್ತು ಹೋಗ್ತಾರೆ ಮಲ್ಪಾಡ್ದು ಅವಳ ತೂಪರ್ಲಿ ಕೆಲವೊಂದು ರಿವ್ಯೂಡು ಆ್ಯಂಡ್ ಸೆಕೆಂಡ್ ಥಿಂಗ್ ಟ್ರಿಶುಲ್ ಬ್ರೋ ಇರ್ನ ಫಸ್ಟ್ ಮೂವಿ ಆ್ಯಂಡ್ ಕಂಗ್ರಾಟ್ಸ್ ಮಸ್ತ್ ಸೂಪರ್ ಆಗ್ತದೆ ಆಕ್ಚುಲಿ ಒಂದು ಇವೆಂಟ್ ಎಂಕ್ಲು ಒಂಜಿ ಟಿಕ್ಟಾಕರ್ಸ್ ಥ್ರೂಟ್ ಮಲ್ತೀನಿ ಒಂಜಿ ಸಕ್ಸಸ್ ಆವಡ್ ಪಂದೆ ಫಸ್ಟ್ ಎಂಕ್ಲು ನಿರ್ನ ಮೂವಿ ಡೈರೆಕ್ಷನ್ ಮಲ್ದಿನ ಅವು ಪ್ರತಿಕ್ ನೈಟ್ ಎಂಕ್ಲು ಫಸ್ಟ್ ಒಂಜಿ ಇವೆಂಟ್ ಆರ್ಗನೈಸ್ ಮಲ್ತ ಬಾರಿ ಎಡ್ಡೆಡ್ಕೊಂಡು ಹೌಸ್ಫುಲ್ ಅಂಡ್ ಮೂವಿ 100 days ಮೂವಿ ಮೇಲೆ ಬರ್ತಾರೆ ఒక ఇంచిననే ನನ್ನ ఈవెంట్స్ ఎంకల మల్తం దుప్ప చారిటీ మల్పరగోస్కర ఇంచినల ఓ సపోర్ట్ లింక్ల తులవరెస్ ఉండు కామెడీ వారి ఎడ్డెండు మూవీ సూపర్ ఉంది రిలాక్సేషన్ మూవీ Complete package. I think everyone should come and watch it. We thoroughly enjoyed. ಕಾಮಿಡಿ ಮಸ್ತ್ ಶೋಕ್ ಆತನೆ ಅರವಿಂದ್ ಬೋಲಾರ್ ಆಲ್ವೇಸ್ ರಾಕ್ಸ್ ಓಕೆ ಥ್ಯಾಂಕ್ ಯು ಮತ ಊರ್ದ ಮತ ಬೋಳಾರು ಮತ ಮತ ಇತ್ತಿನ ಇತ್ತರತೆ ಖುಷಿ ಓಕೆ ಈರಮ್ಮ ಎಂಚೆತ್ತೆ ಕಾಮಿಡಿ ಇತ್ತಿನ ಆತ Family comedy full on entertaining and especially Vanji character, villain character, top class actor. Sorry, Bollywood level. It's a first movie and it's very good. Hero, heroine, everything. It was very good. Nice. Thanks to Trishul. Thank you. Look at the movie. It's a story, family story, and actor is always my favorite. Vineet, must show that acting, actress.
ದುಬೈದ ಜನಕುಲೆ ಪುಲಿಮುಂಚಿ ಈತು ಶೋಕರು ಕೊಡ್ತೀರಿ ಬಂದಾಗ ಆಗ್ಲಿಗೆ ಉಡಲ್ದಿಂಜು ಸೋರ್ ಮೇಲೆ ಮಾತುಗಳು ಇಟ್ಲ ಮಾತ ಶೋಲ ಹೌಸ್ಫುಲ್ ಅದು ಇದು ಹ್ಯಾಪಿ ಅದ ರಿಯಲಿ ಲಾಸ್ಟ್ ಶೋ ಎಂಡ್ ಆಂಡ್ ಒಂದು ಎಡ್ಡೆ ನೋಟ್ ಟು ಎಂಡ್ ಆಂಡ್ ಎಡ್ಡೆ ಪಾಸಿಟಿವ್ ನೋಟ್ ಟು ಎಂಡ್ ಆಕ್ಚುಲಿ ವೇರ್ ಈ ಒಂದು ಸಕ್ಸಸ್ ದ ಮೇನ್ ರೂವಾರಿಂದ ಪನ್ನೋಲಿ ಫ್ರಮ್ ಝೀರೋ ಅಲ್ತಿರ್ದು ಬೇರೆ ಒಂಜಿ ಟೆನ್ಷನ್ ನಿಂತ ಅಲ್ತಿರ್ದು ಬೇರೆ ಒಂಜಿ ಪತ್ತದ ಇಡೀ ಮುಟ್ಟ ಕೊನೆಯರು ಈತು ಗ್ರ್ಯಾಂಡ್ ಸಕ್ಸಸ್ ಎನ್ನದಿತ್ತಿಜಿ ಪರ್ಸನಲಿ ಈತು ಒಂಜಿ ಸಕ್ಸಸ್ ಹಾಕೊಂಡು ಐತ ಮೇನ್ ರೂವರಿ ಇದೆ ಸೊ ಇದು ಎಂಚ ಫೀಲ್ ಆವೊಂದಿತ್ತೆ ಖಂಡಿತ ಬಾರಿ ಖುಷಿ ಆಪುಂಡು ದಯಪಂಡ ಇನ್ನಿಕ್ ವಿಶೇಷವಾದ ಫಸ್ಟ್ ಒಂದು ಆಜಿ ಥಿಯೇಟರ್ ನಮ್ಮ ಪೂರ ಹೌಸ್ಫುಲ್ ಪ್ಯಾಕೇಜ್ ಪಂಡ ಕೂಡ ಅಬುದಾಬಿರ್ದು ಬರ್ತದೆ ಕಾಂಡೆ ನಮ್ಮ ಇಬಿನ್ ಬಟ್ಟೋಟ ಬತ್ತ ಇದು ಅಲ್ಗುರೇ ರೂಪಾಯ ಕೂಡ ಅಲ್ಗುರೇ ಕೂಡ ಬತ್ತ ಅದಕ್ಕೆ ಹೆಸರು ಡ್ರ್ಯಾಗನ್ ಮಾರ್ಟ್ ರೂಪಾಯ ಕೂಡ ಶಾರ್ಜಾ ಅಂಚಾದ ಐನಾಜಿ ಕೋಡಿ ಬೇತೆ ಬೇತೆ ಕಡೆ ನಮ್ಮನ್ನು ಕೋಡಿ ರಾತ್ರಿ ಪಗೆಯಲ್ಲಿ ಮಸ್ತ್ ನಮ್ಮ ಮಾತಾಡಲ್ಲ ಮಸ್ತ್ ಎಫರ್ಟ್ ಪಡ್ತಾರೆ ಅಂಚಾದ ಎಂಕ್ಲೊಂದು ಈವೆಂಟ್ ಪ್ರಮೋಷನ್ ಅದು ಮಾರ್ಕೆಟಿಂಗ್ ಅದು ಪಾಂಡ ಎಂಕ್ಲಿಗೆ ಐತಾತ್ ಮಲ್ಲ ಖುಷಿ ಆಲೈತಿ ನಮ್ಮ ಆಡಿಯನ್ಸ್ ಖುಷಿ ಆಡಿಯನ್ಸ್ ಒಂದು ಪಾತ್ರ ಈ ರಿವ್ಯೂ ಅವು ಖಂಡಿತವಾದ ಪುಲಿಮುಂಚಿಗೆ ಒಂದು ಪ್ಲಸ್ ಶೆಟ್ಟಿ ಬಗ್ಗೆನೂ ಹೇಳ್ಬೇಕು ಯಾಕಂದ್ರೆ ಗ್ರೌಂಡ್ ಲೆವೆಲ್ ಅಲ್ಲಿ ಮೂವಿಗಳು ಬಂದ ಮೇಲೆ ಡೈರೆಕ್ಟ್ ಯಾರೋ ಪ್ರೊಡ್ಯೂಸರ್ ಯಾರೋ ಹೀರೋ ಅವರು ಬಂದು ಬೇರೆಯವ್ರಿಗೆ ಏನೋ ಕಾಂಟ್ರಾಕ್ಟ್ ಕೊಟ್ಟು ಮುಗಿಸ್ತಾರೆ ಅದೆಲ್ಲ ಇವ್ರು ಗ್ರೌಂಡ್ ಲೆವೆಲ್ ಕೆಳಗಡೆಯಿಂದ ಕೂತು ನನಗೆ ಇದೇ ಈ ತರ ಶಾಕ್ ಆಗಿ ಇಲ್ಲ ನನ್ನ ಕೆಲಸ ಎಲ್ಲ ಬಿಟ್ಟು ಫಸ್ಟ್ ಪುಲಿಮುಂಚಿದು ಕಾಂಟ್ರಾಕ್ಟ್ ಮಾಡ್ದಂಗೆ ಅಗ್ರಿಮೆಂಟ್ ಇಲ್ಲ ಏನಿಲ್ಲ ಜಸ್ಟ್ ಫೋನ್ ಅಲ್ಲಿ ಅಗ್ರಿಮೆಂಟ್ ಹಾರ್ಟ್ ಟು ಹಾರ್ಟ್ ರಾತ್ರಿ ಆಗ್ಲೂ ನೋಡಿಲ್ಲ ಎಲ್ಲ ಕಡೆ ಜನ ಬಂದ್ರೆ ನಮಗೂ ಬಹಳ ಖುಷಿ ಆಯ್ತು. ಲಾಸ್ಟ್ ಶೋ ಮುಗೀತು ಇವತ್ತಿನದು ಗ್ರ್ಯಾಂಡ್ ಸಕ್ಸಸ್ ಬೆಳಗಿಂದ ಒಟ್ಟಿಗೆ ದುಬೈಯಲ್ಲಿ ಸೌಂಡ್ ಊರಲ್ಲಿ ಸೌಂಡ್ ಮಾಡ್ಲಿಕ್ಕೆ ಇದು ಜಸ್ಟ್ ಶುರು ಟ್ರೈಲರ್ ಪಿಕ್ಚರ್ ಅಭಿ ಬಾಕಿ ಹೇಗೆ ಅನಿಸ್ತು ಇವತ್ತೊಂದು ಸಕ್ಸಸ್ಫುಲ್ ಡೇ? ಡೈರೆಕ್ಟರ್ ಖುಷಿ ಆದ್ರೆ ಪ್ರೊಡ್ಯೂಸರ್ ಖುಷಿ ಆದ್ರೆ ನಮ್ಗೂ ಖುಷಿ. ಕರೆಕ್ಟ್. ಇದು 12ನೇ ಮೂವಿ OMG ಬ್ಯಾನರ್ ಅಲ್ಲಿ 12th ಮೂವಿ. ನಾನು ಜಾಸ್ತಿ ಮಾತಾಡ್ಲಿಕ್ಕುಂಟು 50ನೇ ಮೂವಿ ಆದ್ಮೇಲೆ ನಮ್ಮ ವ್ಯಕ್ತಿ ಫಿರೋಜ್ ಭಾಯ್ ಅವ್ರ ಎದುರುಗಡೆ ಬರೋದು ಕಮ್ಮಿ, ಬ್ಯಾಕ್ವರ್ಡ್ ಅಲ್ಲಿ ತುಂಬಾ ಕೆಲಸ ಮಾಡ್ತಿದ್ದಾರೆ. ಅವರಿಗೆ ಎಡಿಟಿಂಗ್ ಆಗ್ಲಿ ಏನಾಗ್ಲಿ ಫಿರೋಜ್ ಭಾಯ್ಗೆ ಎದುರುಗೊಂದು ಹೇಳಲೇಬೇಕು. ಹೇಗೆ ಆಯ್ತು ಫಿರೋಜ್ ಭಾಯ್ ಈ ಸಕ್ಸಸ್ಫುಲ್ ಒಂದು ಡೇ ಇವತ್ತು? ಖುಷಿ ಮುಖ ನೋಡಿಬಿಟ್ಟು ಅದೇ ಬೇಕಿರೋದಲ್ವಾ? ಕರೆಕ್ಟ್, ಇವರಿಗೆ ಅದೇ ಬೇಕಿರೋದು ಆಕ್ಚುಲಿ. ಬತ್ತಿನ ಮೇನ್ ರೀಸನ್ ಜನಕ್ಲ ಲೈವ್ ಆದ ರಿಯಾಕ್ಷನ್ ತೋರೆ ಸೊ ಅಲ್ಲಿ ರಿಯಾಕ್ಷನ್ ತೋರಿ ಮಕ್ಕ ಮಸ್ತ್ ಖುಷಿ ಆಗುಂಟು. People thrown the reactions, they're happy, they were smiling, and that is a big win for us. ಜನಕುಲು ವಾ ಮೂಡುಡು ಬರ್ಪೇರ ಅವೇ ಮೂಡುಡು ಖುಷಿ ಇಟ್ಬೋದು. ಸೊ ಆಲ್ಮೋಸ್ಟ್ ಹೆಂಗಿಲ್ಲ ಜನಕ್ಲೆ ಪೂರ ಖುಷಿ ಆಯ್ತು. ಅಕ್ಟೋಬರ್ 27ಗೆ ನಮ್ಮ ಮಾತಾ ಥಿಯೇಟರ್ ಮಲ್ಟಿಪ್ಲೆಕ್ಸ್ ಸಿಂಗಲ್ ಥಿಯೇಟರ್ ಮಾತಾ ರಿಲೀಸ್ ಆಗುಂಡು. ಸೊ ಎಂಕಿಲ್ಲ ಮಾತಾ ಥಿಯೇಟರ್ಗೆ ಎಂಚ ಬರ್ಪ ಸೊ ನಿಗಿಲ್ಲ ಬಲೆ ನಮ್ಮೊಂಜಿ ಪುಳಿಮುಂಚಿ ಕೊಡಕ್ಕೆಂದ ಟೇಸ್ಟ್ ನಿಗಿಲ್ ತೂವೋ ಟೇಸ್ಟ್ ಮಲ್ಪೋಡ್ ಬಂದ್ಬಿಡಿ ನಾನು ಉಡಲ್ದಿಂಜಿ ಸೋಲ್ಮೆ ದೊಟ್ಟು ನಿಗಿಲ್ಲ ಕೀನೋನೆ ಲಾಸ್ಟ್ ಯಾನ್ ಎಂಗ್ಲೆ ಪಾತ್ರ ಪುನೀತೆ ಕರಾವಳಿ ಕಜಿನ್ಸ್ಗೆ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಎಂಗುಲ್ ಪನ್ಪುನು ಪುಲಿಮುಂಚಿ ಇಸ್ ಮಿಕ್ಸ್ಚರ್ ಆಫ್ ನೋ ಲಾಜಿಕ್ ನೋ ಮ್ಯಾಜಿಕ್ ಓನ್ಲಿ ಎಂಟರ್ಟೈನ್ಮೆಂಟ್. ಜೈ ಪುಲಿಮುಂಚಿ. ಡ್ರ್ಯಾಗನ್ ಗ್ರ್ಯಾಂಡ್ ಫಿನಾಲೆ ಸಕ್ಸಸ್ಫುಲ್.